ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆರ್ಲ ಖುಷಿ ಖುಷಿಟುಲ್ಲಾರಂದೇನ್ಲ ಮಾತೆರೆಗ್ಲ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಶಿವ ಪಾರ್ವತಿ ಕಾಪಾಡಾಡು ಇಂಕೇನೊಂದುಲ್ಲ ಬೊಕ್ಕ ಪೊಲಲ್ದಮ್ಮಲ ಬೊಕ್ಕ ಯಾನೀನಿ ವೀಡಿಯೋ ಒಂಜಿ ಪಾಡ್ರೆ ಉಂಡು ಇಂಕ ನೆತ್ತೊಟ್ಟಿಗೆ ತೂಲೆ ಎನ್ನ ಮಗಲು ತಿರ್ಗರೆ ಪೋತುನ ಮೈಸೂರು ಬೊಕ್ಕ ಚಾಮುಂಡಿ ಬೆಟ್ಟ ಪೂರ ಪೋದು ಬೈದ್ದನ ಬೊಕ್ಕ ಕೆಲವು ಮಂದಿರು ಪೂರ ಪೋತೇರಿಯ ಕ್ಲೇ ಮಾತೆತ್ತ ವೀಡಿಯೋ ಮಲ್ಪಾರ ಆತುಜೆ ಅಂಚ ಒಂತೊಂತೆ ವೀಡಿಯೋ ಮಲ್ತದಲ್ಲ ಐನೆತ್ತೊಟ್ಟಿಗೆ ಪಾಡ್ರೆ ಮಸ್ತ್ ಜನ ಪೋತೇರು 10-30 ಜನ ಪೋತೇರಲ್ಲ ಮೇಡಮ್ನ ಫ್ಯಾಮಿಲಿದಾಕಲ್ನೊಟ್ಟಿಗೆ ಎನ್ನ ಮಗಲು ಬೊಕ್ಕ ಮಗಲ್ನ ಫ್ರೆಂಡ್ಸ್ ಮಗಳು ಕೊಂಜೋಕಲು ಪೂರ ಒಟ್ಟುಗ ಒಂದು ಪೋತೇರು ಮಸ್ತ್ ಜನ ಏನಲ್ಲ ಬರ್ರೆ ಬಂದಿತ್ತೀರು ಎಂಕ್ ನನ್ನ ಮಗಲ ಮೇಡಮ್ಲ ಬೊಕ್ಕಲ ಸುಮಾರು ಜನ ಮಸ್ತ್ ಅಂದ್ರೇರು ಬರ್ರೆ ಮಗಳ್ದ ಅಂತೀರು ಅಂಡ್ ಹೆಂಗೆ ಪಾರ ಆತುಜಿ ದಯ ಪಂಡ ನಾಯಿ ಪುಚ್ಚೆ ಇಂಚೆರು ಪೆತ್ತೋಲುಲ್ಲ ಏಡು ಉಂಡು ಅಂಚಾದಿಪ್ಪುನಾಗ ಹೆಂಗೆ ಪಾರ ಆಯ್ತು ಐಕ್ಲಿನ ಪಾಪ ಬುಡ್ದು 2 ದಿನ ಆಪುಂಡು ಬನ್ನಾಗ ಅಂಚೆ ಹೆಂಗೆ ಐಕ್ಲೇನು ಬುಡ್ದು ಪಾಪ ಬೊಡ್ಚಿ ಪೋಪುನೊಂದಾಂಡು ದಯ ಪಂಡ ಐಕ್ಲು ಬನ್ನೆಟ ಏತ್ ಬಂಡಲ ಮೆನ್ 6 ಬತ್ತದ್ದು ಎನ್ನ ಮಗೆಲ್ಲ ಪಾಡುವೆ ಐಕ್ ತಿಂಡಿ ಬಂಡಂಡ ಆಪುಜಿ ಎಂಗ್ಲ ರೂಬಿಗೆ ಆಗಿ ತಿನ್ಪವುಡು ಕೊಜಾಪು ಪೂರ ಬಾಯಿಗೆ ತಿನ್ಪವುಡು ಆಗಿ ಇಂಚ ತಿನ್ಪುಜವು ನಾಯಿ ಅಂಚದು ಪುನಃ ಯಾನೈಗೆ ಪೋಯಿಜಿ ನನ್ನ ರೇಪಂಡಲ ಪೋಪುನು ಅಂಡದು ಪೋಯಿಜಿ ಅಂಚ ಮಾತೆರ್ಲ ಈ ವಿಡಿಯೋನ ಲಾಸ್ಟ್ ಮುಟ್ಟ ತೂಲೆ ಮಾತೆರ್ಲ ಬಾರಿ ಸೋಕು ಸೀಟ್ ಹೋದ್ ಬೈದೇರಾಕಲ್ಲ ಅಂಚ ಯಾನ ಮಾತೆರ್ಲ ತೂಲೆ ಫ್ರೆಂಡ್ಸ್ ಏರ್ ಪೂರ ಹೊಸತ್ತಾದಿ ವಿಡಿಯೋ ತೂಪಾರ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಹೊಸತ್ತು ತೂ ಅಂತ నాకు ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಎಡ್ಡೆಡ್ಡ ವೀಡಿಯೋ ಮಾತು ಹಾಡುವೆ ನನ್ನಲ್ಲ ಬೊಕ್ಕೊಂಜಿ ಅವು ದುಂಬುದ ಭಾಷೆಡು ಒಂಜಿ ವೀಡಿಯೋ ಮಲ್ತು ಮಾಡ್ತೆ ಅವು ಕೆಲವುದಾಕಲೆ ಕಮೆಂಟ್ ಮಲ್ತೀರು ಮಾತೆರೆಗ್ಲ ಕಮೆಂಟ್ ಮಲ್ತು ನಾಕ್ಲೆ ಮಾತೆರೆಗ್ಲ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ಯಾನ್ ಆ ಭಾಷೆಡೆ ಪಾತೆರ್ದು ಬರೆದು ಕಮೆಂಟ್ ಕೂಡ ಮಲ್ತದೇರು ಮಸ್ತ್ ಖುಷಿ ಆಯ್ತು ಎಂಕ್ ಅಂಡ ನನ್ನಲ್ಲ ಕಮೆಂಟ್ ಮಲ್ದೋಡಿತ್ತಂಡ ಬೊಕ್ಕ ತೂಪುನ ಕಮ್ಮಿ ಆಪುಂಡು ಫ್ರೆಂಡ್ಸ್ ಪ್ಲೀಸ್ ಮಾತೆರ್ಲ ವೀಡಿಯೋ ತೂಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಲೈಕ್ ಮಲ್ಪುಲೆ ಒಂದು ಲೈಕ್ ಕೊರ್ಲೆ ಮಾತೆರ್ಲ ಬೊಕ್ಕ ಹೊಸತ ತೂ ಅಂತ ನಾಕಲು ಪ್ಲೀಸ್ ನಿಕುಲು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚೆನೆ ಹೊಸತ್ತು ನನ್ನ ಯಾನ್ ಬೇತ ಪೂರ ವೀಡಿಯೋ ಮಲ್ತು ಪಾಡುವೆ ನಿಕ್ಲೆಗ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಎಂಕ್ ವೀಡಿಯೋನ ತೂಪುನ ಕಮ್ಮಿ ಹಾಕೊಂಡು ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್ ಮಾತೆರೆಗ್ಲ ದೇವರ ಆರೋಗ್ಯ ಭಾಗ್ಯ ನೆಮ್ಮದಿ ನಮಕ್ ನೆಮ್ಮದಿ ಮುಖ್ಯ ಅದೇ ನಾವು ಉಯಿರ್ದಲ್ಲ ನಮಕ್ ನೆಮ್ಮದಿ ಮುಖ್ಯ ನಮಕ್ ಏತೇ ಕಷ್ಟಪಾಡು ಏತೇ ನಮ್ಮ ಸಾಲುಡುಪಾಡು ಅಂಡ ನೆಮ್ಮದಿಡು ಪಂಡ ಇನಿತ್ತ ದಿನ ಪೋಂಡಾಂಡು ಎಲ್ಲ ಎಂಜಿನ ಹಾಪುಂಡ ಎಲ್ಲ ದೇವರನ್ನ ಕೈಟ್ ಪಂಡದು ನಮ್ಮ ನೆಮ್ಮದಿ ದೇಪ ಬದುಕುವದುಲೆ ನೆಮ್ಮದಿ ಡುಪ್ಪುವದುಲೆ ನೆಮ್ಮದಿ ಇತ್ತನೆಕ್ ತಕ್ಕ ಔಷಧ ಜಾಸ್ತಿಗೆ ನಮಕ್ ಸೀಕು ಪೂರ ಬರ್ಪುಂಡು ಏರೆ ಸುಗರ್ BP ಉಂಡು ಐನೆ ಮಂಡೆಡ್ದು ಇದು ಏರ್ಲ ಫುಲ್ ಹೊಡ್ಜಿ ಖುಷಿ ಖುಷಿ ಟುಪ್ಪುಲೆ ಅವು ನೆತ್ತನೆ ಬಗ್ಗೆ ನಾನು ಹೊರಂಜಿ ವೀಡಿಯೋ ಮಾಡ್ತದ್ದು ನಿಕ್ಲೆ ಮಾತೆರೆಗಿಲ್ಲ ಯಾನ್ ನೆತ್ತನೆ ಬಗ್ಗೆ ಒಂಜಿ ನಮಕ್ ಖುಷಿ ಟುಪ್ಪೋಡು ಎಂಚ ಒಪ್ಪೋಡು ನಾದ ಪೂರ ಪಂದ್ಯ ಒಂದು ವೀಡಿಯೋ ಮಾಡ್ತಾ ಪಾಡುವೆ ಬಾಯ್ ಫ್ರೆಂಡ್ಸ್ ಈ ವಿಡಿಯೋನ ಲಾಸ್ಟ್ ಮುಟ್ಟ ತೂಲೆ